ಹಾಯ್ ಮತ್ತಿರಕ್ಕಿಲ್ಲ ಹಾಯ್ ಪಂದು ಇಂಥ ವಿಡಿಯೋನ ಸ್ಟಾರ್ಟ್ ಮಾಡ್ತಂದಿಲ್ಲ ಚಾನಲ್ನಿಗಳು ಫಸ್ಟ್ ಟೈಮ್ ತುಪ್ಪಿನಿಂದ ಸಬ್ಸ್ಕ್ರೈಬ್ ಮಲ್ಜಡ್ಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಚುಂಚಿ ಲೈಕ್ಲ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ವಿಡಿಯೋ ಕಂಟಿನ್ಯೂ ಇರ್ತದೆ ಸಪೋರ್ಟ್ಲ ಮಲ್ಪಲೆ ಯಾನಿನಿ ಎನ್ನನೆ ತರಕಾರಿ ತೋಟದ ತಿನ್ನ ತೆಕ್ಕರೆದ ಒಂಜಿ ಓಲ್ಡ್ ರೆಸಿಪಿ ಮಂಡಾಸ್ ಮಲ್ತೊಂದಿರ್ಲೆ ವಿಡಿಯೋನ ಕಂಟಿನ್ಯೂ ಇರ್ತದೆ. ಒಂದು ತೆಕ್ಕರೆ ತುಳಿ ಮಲ್ಲುಂಡು ಮಂಡಾಸ್ ಮಲ್ಪುಗ ಬಂದು ಕೊಯ್ಯೊಂದುಲ್ಲೆ ನನ್ನ ಸದ್ಯ ಉಡುಪು ಪೋತಿನ ಇಜ್ಜಿ ಅಂಚಾದ ಎತ್ತೇನೆತ್ತ ಒಂಜಿ ರೆಸಿಪಿ ಮಲ್ಪುಗ ನಮ ಯಾನು 1/4 kg ತತೆ ಬೊಳಂತರಿನ ನೀರು ಪಾಡ್ದು ಅರಿ ಬೊದುಲ್ದುಂಟ್ಲೆ ಮುಜಿ ಗಂಟೆ ದಾತ ಅರಿ ಬೊದುಲುಡು ಅರ್ಕಂಚಿ ಪೂರ ದಿತ್ತು ರೆಡಿ ಮಲ್ತಂತಿದ್ದೆ ಇಂಚಿಡು ಒಂಜಿ ಗಡಿ ತಾರ ಇಲ್ಲ ಪಿರಿದು ರೆಡಿ ಮಲ್ದೆ ಬೊಕ ಒಂಜಿ ತೆಕ್ಕರೆ ತಂದಿದ್ದೆ ಫಸ್ಟ್ ನೆತ್ತ ಚುಲಿ ದಿಪ್ಪುಗ ಒಂದು ಲತ್ತು ತೆಕ್ಕರೆನೆ ಬುಲ್ಲೆ ದಿನ ಲತ್ತು ತೆಕ್ಕರೆ ಪಾಡ್ದು ಮಂಡಾಸ್ ಮಲ್ತಿನ ಬಾರಿ ಶೋಕ್ ಹಾಕೊಂಡು ಪೂರ ಚುಲಿ ತೆತ್ತೆ ಇದು ನೆನಕ್ ಕಟ್ ಮಲ್ತನೆ ಕಟ್ ಮಲ್ತದ್ದು ರೆಡಿ ಮಲ್ತದ್ದು ದಿಯದೆ ಒಂದು ಕಟ್ ಮಲ್ದಿನ ಪೀಸ್ ನಿತ್ತೆ ಮಿಕ್ಸಿ ಜಾರ್ ಪಾಡೋನ್ಗ ಫಸ್ಟ್ ಮಿಕ್ಸಿ ಜಾರ್ ಪಾಡ್ದು ಖಾಲಿ ಒಂದಿನ ಗ್ರೈಂಡ್ ಮಲ್ಪೇನ ದಾಯಕ್ ಪಂಡ ಬೊಕ್ಕ ಅರಿ ಕಡೆನಕ ನೀರು ಪಾಡೋಡು ಬಂದಿಜ್ಜಿ ಒಂದೇ ನೀರಾದಿಪ್ಪುಂಡು ಇಸಿ ಹಾಕೊಂಡು ಅರಿ ಸಣ್ಣ ಅವರೆಗೆ ಪೂರ ತೆಕ್ಕರೆದ ತುಂಡು ಮಲ್ತು ದೀತಿ ನೆನ್ಪಾಡುಂಡೆ ತೆಕ್ಕರೆ ಗ್ರೈಂಡ್ ಆದ್ ರೆಡಿ ಆತನತಿ ಇತ್ತೇನು ಅರಿ ಪಾಡೊಂದಿರ್ಲೆ ಪೂರ ಅರಿ ಪಾಡುಂಡೆ ಇತ್ತೆ ತಾರಾಯಿ ಪಾಡೊನ್ವೆ ಏನು ಒಂಜಿ ಗಡಿ ತಾರಾಯಿ ಪಾಡ್ದೆ ರುಚಿ ಹಾಕೊಂಡು ತಾರಾಯಿ ಒಂದೇ ಜಾಸ್ತಿ ಪಾಂಡ ಬೊಕ ಒಂಜಿ ರಡ್ಡು ಏಲಕ್ಕಿ ಪಾಡೊಂದುಲ್ಲೆ ಅನ್ನಿಕ್ ಇದೊಂದು ಗ್ರೈಂಡ್ ಆಣ್ತುಲೆ ಗ್ರೈಂಡ್ ಆಯ್ನಿಕ್ ಉಪ್ಪು ಬೊಕ್ಕ ಯಾನ್ ಬೆಲ್ಲ ಪಾಡೊಂಡೆ ಒಂದು ಆರ್ಗ್ಯಾನಿಕ್ ಬೆಲ್ಲ ಅದು ಮಂಡಾಸ್ದ ಕಲರ್ಲ ಚೇಂಜ್ ಆಪುಂಡು ತುಲೆ ಬಂದ ರೆಡಿ ಆತುಂಡು ವಾ ಅದು ಕುಂಡು ಬಂದು ಮುಂದೆ ಬಂದೊನ್ನೆ ಅನಿತು ಒಂಜಿ ತೋಪುಗ್ ಪಾಡ್ದು ತೋಜಾವೆ ತುಲೆ ತೋಪುಗ್ ಪಾಡ್ವೇನು ಬೆಲ್ಲದ ಕಲರ್ ಹತ್ರ ಅದನ್ನೆದ ಕಲರ್ ಚೇಂಜ್ ಆತನು ಇಂಚಿಡು ಏನು ಗ್ಯಾಸ್ ಇಡು ತುಂದುರುಗು ಬರೆದಿರೆ ಪಾಡ್ದು ಗ್ಯಾಸ್ ಆನ್ ಮಲ್ತೆ ನೀರ್ಸಿಕೆ ಬರೋಡು ನೀರ್ಸಿಕೆ ಬರೋ ಸ್ಟಾರ್ಟ್ ಆನಾಗ ಕಡಿದೀತಿನ ಬಂದೊನ್ನೆಕ್ ಪಾಡ್ವೇನು ಒಂಜಿ 10 ನಿಮಿಷ ಕಡೆದು ದೀವೊಲಿ ದಾಲ ಹಾಪುಜಿ ಹಾಕಿಡು ಬೊಕ್ಕ ಬಂದೊನು ನೆಕ್ ಪಾಡೊಂದುಲ್ಲೇನು ಪಾಡ್ನಾಗ ಇರೆ ಪೂರ ಬಾಡ್ದು ತಿರ್ತು ಬತ್ತಿಲ್ಲ ಕಾಂಡು ಒಂಜಿ ಸಪೋರ್ಟ್ಗು ಕುಡೊಂಜಿ ಇರೆ ಪಾಡ್ಗ ಬಂದೆಯನು ಕುಡೊಂಜಿ ಇರೆ ಪಾಡ್ ರೆಡಿ ಮಲ್ತೆ ಬಂದ ತಿರ್ತು ತುಂದುರ್ತಿನ ನೀರಿಗೆ ಪೋರೆ ಬಲ್ಲಿ ಅವಾಗ ಉರುಕಾರುಂಡು ಐಕೋಸ್ಕರ ಪೋತುಜಿ ಆಂಡಲ ಯಾನು ಸುರುಟೆ ನಮ್ಮ ಸರಿಡ್ ಪಾಡುಡಕ್ ಮುಜಿನಲ್ಲಿ ಇರೆ ಪಾಡ್ದೆ ಆಂಡಲ ಒಂದು ಪೂರ ಬಂದ ಮೈತುನ್ ಮೆನಿಕ್ ಬಂದ ಮೈತದು ರೆಡಿ ಆಣ್ತುಲೆ ಇತ್ತೆ ನಮ್ಮ ಒಂದು ಬಾಯಿ ಮುಚ್ಚೋಡು ತುಂಬು ಒಂದು ಇರೇನೊಂಜಿ ಸೈಡ್ಗೆ ಮಲ್ತೊನ್ಗ ಒಕ್ಕ ಬಾಯಿ ಮುಚ್ಚಿದ ಒಂಜಿ 20 ನಿಮಿಷ ಬೇಯರೆ ಬಿಡೋಡು ಜಾಸ್ತಿ ಪೊರ್ತು ಬುಡ್ಚಿನಿಕ್ ಪಕ್ಕ ಬೇಯ್ಪುಂಡು ಲೇಂಚಾತನಂದು ಬಾಯಿ ಮುಚ್ಚುವೇನು 20 ನಿಮಿಷ ಹೊಡ್ದು ಬೊಕ್ಕ ಬೇಯ್ತದು ಎಂಚಾತಂದು ಬಂದು ತೋಜಾವೆ ಅನ್ನಿಕ್ಲೆಗ ಬಾಯಿ ದೆಪ್ಪು ಏನಿತ್ತೆ ಓ ಕಲ್ಲರ್ ಬೈದು ನಂದು ಬೆಲ್ಲ ಅಂಚ ಪಾಡ್ದಿನ ಹತ್ರ ಕಲ್ಲರ್ ಒಂದೇ ಡಾರ್ಕ್ ಆತುಂಡು ಇಜ್ಜಿನಂಚು ತೆಕ್ಕರೆದ ಕಲ್ಲರ್ ಬರ್ಪುಂಡು ಮಂಡಾಸ್ ರೆಡಿ ಆತುಂಡು ಚಪ್ಪೆ ಆವಡು ಚಪ್ಪೆ ಹಾಕಿ ನಾನು ಒಂದೊಂಜಿ ಪ್ಲೇಟಿಗೆ ಪಾಡುಂಡೆ ಇದು ಒಂದೇನು ಕಟ್ ಮಲ್ಪುಗ ನಮ್ಮ ಬಾರಿ ರುಚಿ ಆಪುಂಡು ತಿನ್ರೆಗ ಚಪ್ಪೆ ಬೊಕ್ಕ ಕಟ್ ಮಲ್ದೆ ತುಲೆ ಒಂಜಿ ಪ್ಲೇಟಿಗೆ ಗಿಪ್ಪೇನು
ಇಲ್ಲಿ ತೆಕ್ಕರೆದ ಮಂಡಾಸ್ ರೆಡಿ ಆತನು ತೂವನಾಗ ಬರ್ಫಿದ ಲೆಕ್ಕ ಭಾರಿ ಶೋಕ್ ತೋಚುಂಡು ಟೇಸ್ಟ್ಲ ಸೂಪರ್ ಪುಣ್ಣಿಕ್ಕುಲು ಎಂಚ ಟ್ರೈ ಮಲ್ಪುಲಿ ಒಂದೊಂಚು ಓಲ್ಡ್ ರೆಸಿಪಿ ಹೆಚ್ಚಿನ ಟ್ರೈ ಮಲ್ದಿಪ್ಪರಂದೆನ್ನುವೆ ಸೊ ಒಂದು ವೀಡಿಯೋನ ಕೆಳಗೆ ಇಷ್ಟ ಅಂಡ ಲೈಕ್ ಮಲ್ಪರೆ ಮತ್ತೆ ಪುಡ್ಚಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂಂದುಲ್ಲೆರಂದಂಡ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪೆ ಆಯ್ನಾದ ವೀಡಿಯೋನು ಶೇರ್ಲ ಮಲ್ಪಲೆ ಬಂದು ಇನ್ನಿತ ವೀಡಿಯೋನ ನೀಡಿಗೆ ಎಂಡ್ ಮಲ್ಪಂದುಲ್ಲೆ ಓಕೆ ಬಾಯ್.